ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚೆಂದಾದ ಮುಗುಳು ನಗೆ. किलोमीटर ಶಿವನ್ನಿ ದಾದ ಬುದಾರು ತಿಂಡಿ ಅಂಡ ದಾದ ತಿಂಡಿದ್ದೀನಿ. ಬಿಸ್ಕೆಟಾ? ಹಾಂ ನೀರು ಮೀನು ಇತ್ತಲ್ಲ ಗ್ಯಾರಂಟಿ ಎಡ್ಡೆ ಬರ್ತದೆ ಮಾತ್ರ. ಆ ಮೂಲ ಎಡ್ಡೆ ಬನ್ನದ ನೀರು ಅಂದ ಆ ಪಂಡ ಅವು ಎಡ್ಡೆ ಕವರ್ ಆಗ್ತು ಎಡ್ಡೆ ಅವು ಪಂಡ ಒಂಚೂರು ಎದುರು ಹೋಗ್ಕೊಂಡು ಮುಖನಿಕ್ಕೆ ಫುಲ್ ವ್ಯೂಡ್ ನೀರು ಬೂರ್ಲಕ್ಕ ತೋಚಿನತ ಅಂದ. ಒಂದು ನಾವು ಇಟ್ಬೋದು. ವಾವ್ ಎಡ್ಡಂಡಿ ಆ ಪ್ಲೇಸ್ ಹಂಚಿಗ ಪೊಡಿಯಾ ಪುಡಿಯಾ ಆ ಗುಂಡಿ ಇಪ್ಪಂದ ಪೋಲ್ಯಾ ವಾಟರ್ ಕ್ರಾಸಿಂಗ್. ಓ ಇದು ಹಂಚಿಡ್ದೆ ಪಡ ಹಂಚಿಡ್ದು ಡ್ರೋನ್. ವ್ಯೂಸ್ ಮತ್ತು ಅಡ್ಡೆತ್ತು ನಂದೆನ್ವೆ ಆ್ಯಕ್ಚುಲಿ ವಾಟರ್ ಕ್ರಾಸಿಂಗ್ ಮಲ್ತು ಜಂಕ್ಲು ಅಲ್ಪ ದಾಯಕ್ ಬಂಡೈತೆ ಗಾಡಿದ ಒಂಜಿ ಫಸ್ಟ್ ಸರ್ವಿಸ್ ಆವಡು ಹಿಡ್ದೊಕ್ಕ ಒಂಚೂರು ಹೆವಿ ರೈಡ್ ಪೂರ ಪೋಯಿ
ಸೊ ಎಡ್ಡೆ ಆಯ್ತಾನೆ ಬ್ಯೂಟಿಫುಲ್ ಆದಿತ್ತಂದ್ರೆ ಅವಳೊಂಜಿ ವಾಟರ್ ಫಾಲ್ಸ್ ಮಾತ್ರ ಎಂಕ್ಲೆಗ್ ತೂವಾರ ಆಯ್ಜಿ ಒಡೆ ಮುರಾಣಿ ಬರ್ಸ ಬತ್ತಂಡಲ್ಲ ಅವು ತೂವಾರ ಆಯ್ಜಿ ಮೋಸ್ಟ್ಲಿ ಹೆವಿ ಬರ್ಸಾಗ ಮಾತ್ರ ಎಡ್ಡೆ ಉಂಡು ವ್ಯೂಸ್ ಮಾತ ತೂಕ ನೆಕ್ಸ್ಟ್ ಟೈಮ್ ಎಪ್ಪಂಡ್ಲ ಚಾನ್ಸ್ ತಿಕ್ಕೊಂಡು ನಾನು ಖಂಡಿತ ಬರ್ಬೇಡಿ ಇಡಂಜಿ ಒಂದೊಂಜಿ ಅನ್ನ ಒಂಜಿ ಲಿಸ್ಟೆಡ್ ಎಪ್ಪುಂಡು ಈ ಪ್ಲೇಸ್ ಅದ್ಭುತವಾದುಂಡು ಯಾನ್ ನಿಜವಾದ ಯಾನ್ ಆತು ಮಾರ್ನಿಂಗ್ ಬತ್ತೆ ಬೈದನೇ ಇಜ್ಜಿ ಮಾರ್ನಿಂಗ್ ಆತು ಶೋಕದ ವ್ಯೂ ತಿಕ್ಕೊಂಡು ಯಾನು ಎನ್ನಿದೆ ಇಜ್ಜಂಡು ಆಸಮ್ ಇತ್ತಂಡು ಹಿಡ್ದು ಬುಕ್ ಆ ಬ್ರಿಡ್ಜದ ಮಿತ್ತಡು ಕೆಲವು ಡ್ರೋನ್ ಶಾಟ್ ಫುಟೇಜ್ ಪೂರ ಏನು ನಿಕ್ಲೆಗೆ ಮೂಲು ಪಾಡ್ದೆ ಸೊ ತೂಲೆ ಅವಿಲ್ಲ ಬ್ಯೂಟಿಫುಲ್ ವೆರಿ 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 ಬ್ಯೂಟಿಫುಲ್ ಎನಿವೆ ವ್ಲಾಗ್ ತುಯಿನ ಮಾತಾಡಕ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಕುಡೋರ ಹೊಸ ಜಾಗಡೆ ಹೊಸ ವ್ಲಾಗ್ ತೆಕ್ಕಾಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಬಾಯ್ ಸಿಯಾ Shawty loves it, yeah, loves that I'm a dog. They don't want it, yeah, they scared of what I know. Told you the budget, yeah, I gotta get my own. Shout out my bros, this right here deserves a toast, yeah. A lot of people back home on my back and they know. Trying to get on my line, cause the people I know. Manifest this year, 7+ on the ropes. They ain't doing this shit, tripping over my flows, yeah. I'm on the way, tell them I don't play. Yeah, I'm on the move, trying to get my pay. Yeah, I might just move on and watch and pray. Yeah, I'm on the way, I'm on my way. Yeah. Manifest this year, 7+ on the ropes. They ain't doing this shit, tripping over my flows. Yeah. Shawty loves it, yeah, loves that I'm a gun.